മെയിൻ അത് നമുക്ക് ನಂದಲಿಕೆ ಶ್ರೀಕಾಂತ್ ಭಟ್ರು ನಮಕ್ ಎರು ಇಜ್ಜನ್ನ ಪಗ ಎರು ಕೇಂಡ ಕುಟ್ಟಿನ ಅಂಚದ ಪುನಗರ್ನ ಒಂಜಿ ಎಡ್ಡೆ ಮೋಕೆದೇರು ಕುಟ್ಟಿನ ನಂಗೆ ಕೊರಿಯರು ಗಿಡಾರ ಅಡ್ಡಪಲ್ಲ ಎರಡು ಕನಪಲ್ಲ வீட்ல ಗಿಡಲೆ ಪೊರ್ಲು ಮಲ್ತಿ ಗಿಡಲೆ ಮೇಡ್ಲು ಮಲ್ಪುಲೇನ್ ಕುಟ್ಟಿನ ಕೊರಿಯರು ಅಂಚೆನಾರು ಕುರ್ಲೆ ಕಡೆ ಆ ಪೊರ್ಲು ಕೊರ್ನಾನೆ ಬಂದಿರು ಮೇಡ್ಲು ಮಲ್ಪುಲೆ ಅಂದೆ ಅವೇ ರೀತಿ ಕುಟ್ಟಿನ ಅಂಕಲ ಮೇಡ್ಲು ಮಲ್ತನ್. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತು ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮ್ಮೈನಿ ಬಲ್ಕುಂಜೆ ಗೊತ್ತದ ಕರಿಯ ದೇಸಿಂಗರಾಯ ಬಳಿಯ ದೇಸಿಂಗರಾಯ ಕಂಬಳ ಕೊಟ್ಟಾಡಲ್ಲ ಈ ಒಂದು ಕಂಬಳ ಕೊಟ್ಟಾಡು ನಮ್ಮೈತೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಟೀಮ್ ದೊಟ್ಟಗುಲ್ಲ ಈ ಸರ್ತಿದ ಕಂಬಳಡ್ ಕನಪಲದ ವಿಭಾಗಡ್ ಚಾಂಪಿಯನ್ಸ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಟೀಮ್ ಅಂಚ ಆ ಟೀಮ್ ದಕ್ಲಡ ಪಾತಿರದು ಈ ಸರ್ತಿದೊಂದು ಕಂಬಳದ ಅನುಭವ ಎಂಚೆಂದು ಬಂದು ತಿರಿಯೊಂದು ಬರ್ಕ. ಸರ್ ನಮಸ್ತೆ. ನಮಸ್ತೆ. ಅಭಿನಂದನೆಗಳು. ಈ ಸರ್ತಿದ ಒಂಜಿ ಕಂಬಳಡ್ ಕನಪಲದ ವಿಭಾಗಡ್ ಚಾಂಪಿಯನ್ಸ್ ರಡ್ಡು ಪಾತಿರ ಪನ್ಲೆ ಸರ್ ಎಂಚ ಒಂದುಂಡು ಐತ ಬಗ್ಗೆ ಪನ್ಪುನಂಡ ಮಸ್ತ್ ಖುಷಿ ಆಪುಂಡು. ಕನಪಲ ಇಡ್ ಸುರುಟು ಒಂಜಿ ನಲೆನ್ ಕಂಬಳ ಗಿಡ ಇಜ್ಜನ ಅಡಪಲ ಇಡ್ ಏಬಿ ಗಿಡ ಅಂತ ಐದು ಬೊಕ್ಕ ಕನಪಲ ಇಡ್ ಗಿಡ ಕಾಟಿಗ್ ಸರಿ ಕಟ್ಟಿ ಎರು ಆಯ್ಜಿನ ಮಡ ಅಂಚದ್ ಕಾಟಿಗ್ಲ ಕನಪಲ ಇದೀಯ ಪೊರ್ಲಾಂಡ್ ನೀರು ಪಾಡಿಯ ಪೂರ ಇರ್ಲಿಲ್ಲ ಪಾಡಿಯ ಸುರುಟು ನಮ್ಮ ಕಾಲೆಲ್ಲ ದೂಜೆಲ್ಲ ಅಕುಲ್ ನೀರು ಪಾಡಿಯರು ಐದು ಬೊಕ್ಕ ಕುಟ್ಟಿನ್ಲ ಕಾಲನ್ಲ ಕಟ್ಟಿಯ ಅವ್ರ ಜೋಡಿಲ ನೀರು ಪಾಡ್ಂಡ್ ಐದು ಬೊಕ್ಕ ಮೊಕ್ಲೇನ್ ಕಟ್ಟಿ ನಮ್ಮ ಕಾಟಿ ಬೊಕ್ಕ ಕುಟ್ಟಿ ಅಕುಲ್ಲ ನೀರು ಪಾಡ್ದು ಚಾಂಪಿಯನ್ ಮಲ್ತ್ ಕೊರಿಯರ್ ನಂಗೆ ಅಂಚದ್ ಒಟ್ಟಿಗೆ ಟೋಟಲ್ 7 ಗಂಡಡ್ ನೀರ್ ಪಾಡಿಯ ಈ ಸಲ ನಮ್ಮ ಆಜಿ ಗಂಡಡ್ ನಮ್ಮ ಬುದಾರ್ಡ್ ಪಾಡಿಯ ಒಂಜಿ ಗಂಡಡ್ ನಮ್ಮ ಫ್ರೆಂಡ್ ಅಲ್ಲಿ ಪಾದ ಕೆಳಗಿನ ಮನೆ ಈ ಬುದಾರ್ಡ್ ಬಂಟ್ವಾಳ ಕಂಬಳಾಡ್ ಪಾಡಿಯ ಅಂತ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಬಂಡ ಅಡ್ಡಫಲ ಇದು ಬಾರಿ ಪುದಾರ್ ಮಲ್ತನಾರು ಕನಪಲ ಇಡಿ ಮೋಸ್ಟ್ಲಿ ಪೋಯ್ ಸರ್ತಿ ಏರು ಕಟ್ಟಿಯಾರ ಕನಪಲ ಇಡಿ ಐತ ದುಂಬು ಸರ್ತಿ ಪೋಯ್ ಸರ್ತಿ ಅತ್ತ ಐತ ದುಂಬು ಸರ್ತಿ ಅತ್ತ ಐತ ದುಂಬು ಸರ್ತಿ 4ನೇ ವರ್ಷ ಸುರು ಕನಪಲ ಇಡ್ ಗಿಡ ಐನ ವರ್ಷ ಚಾಂಪಿಯನ್ಶಿಪ್ ಸೀರೀಸ್ ಇಜ್ಜಾಂಡ್ ಕೊರೊಂದು ಇಜ್ಜಾಂಡ್ ಐತ ನೆಕ್ಸ್ಟ್ ಇಯರ್ 2ನೇ ವರ್ಷ ಚಾಂಪಿಯನ್ಶಿಪ್ ಸೀರೀಸ್ ಇತ್ತಂಡ್ ಆ ವರ್ಷ ನಮ್ಮ ಚಾಂಪಿಯನ್ ಆತ ಕನಪಲ ಇಲ್ಲ ಚಾಂಪಿಯನ್ ಆತ ಅಡ್ಡಪಲ ಇಲ್ಲ ಚಾಂಪಿಯನ್ ಆತ ಐದ್ರ ಬೊಕ ಪೋಯ್ ವರ್ಷ ಕನಪಲ ಇಡ್ಲ ಅಡ್ಡಪಲ ಇಡ್ಲ ಸೆಕೆಂಡ್ ರನ್ನರ್ ಅಪ್ ಆತ. ಫಸ್ಟ್ ಅಂಕರ್ ಜಲ್ ಆತೀನಿ ಸೆಕೆಂಡ್ ನಮ್ಮ ಆಯ್ನ್ ಅಡ್ಡಪಲ ಇಡ್ಲ ಅಂಚೆ ನಾರಾವಿ ಫಸ್ಟ್ ಆಯರ್ ಸೆಕೆಂಡ್ ನಮ್ಮ ಆಯ್ನ್ ಈ ವರ್ಷ 3ನೇ ವರ್ಷ ಪಿರ ಚಾಂಪಿಯನ್ ಆಯ. ಎಂಚೆತ್ತಂಡ್ ಸರ್ ಟೀಮ್ ದಕ್ಕಲ್ನ ಸಹಕಾರ ಗಿಡಪನ ದಕ್ಕಲ್ನ ಸಹಕಾರ ಒಬ್ಬರ ಎಂಚೆತ್ತಂಡ್ ಎಡ್ಡ ಸಹಕಾರ ಎತ್ತಂಡ್ ನಮಕ್ ಒಂಜಿ ತೆಕ್ಕಟ್ಟೆ ಸುಡೀರ್ ದೇವಾಡಿಗೆರ್ ಎಡ್ಡ ಪ್ರಯತ್ನ ಬತ್ತೇರು ಮ್ಯಾಕ್ಸಿಮಮ್ ಎಫರ್ಟ್ ಬರ್ದು ನಂಗೆ ಒಂಜಿ ಚಾಂಪಿಯನ್ಶಿಪ್ ಅವರೇ ಮಲ್ಲ ಕಾರಣ ಆರು ಐತ ಒಟ್ಟಿಗೆ ನಮ್ಮ ಟೀಮ್ ದ ಸಹಕಾರ ಪೂರ ಇರಲ್ಲ ಎಡ್ಡ ಟೀಮು ಅಂಚಾದ ಒಂಜಿ ನಂಗೆ ಚಾಂಪಿಯನ್ಶಿಪ್ ಅವರ ಅಂಡ್ ಪ್ರತಿ ಒರಿಯನೆಲ್ಲ ಒಂಜಿ ಎಫರ್ಟ್ ಇತ್ತಂಡ ಐಟ್ ಐದು ಮೇನ್ ಅದು ನಮಕ್ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ನಮಕ್ ಎರು ಇಜ್ಜನ್ನ ಪಗ ಎರು ಕೇಂಡ ಕುಟ್ಟಿನ ಅಂಚಾದ ಪುನಗರ್ನ ಒಂಜಿ ಎಡ್ಡೆ ಮೋಕೆದೇರು ಕುಟ್ಟಿನ ನಂಗೆ ಕೊರಿಯರು ಗಿಡಾರ ಅಡ್ಡಪಲ್ಲ ಎರಡು ಕನಪಲ್ಲ வீட்ல ಗಿಡಲೆ ಪೊರ್ಲು ಮಲ್ತಿ ಗಿಡಲೆ ಮೇಡ್ಲು ಮಲ್ಪುಲೇನ್ ಕುಟ್ಟಿನ ಕೊರಿಯರು ಅಂಚೆನಾರು ಕುರ್ಲೆ ಕಡೆ ಆ ಪೊರ್ಲು ಕೊರ್ನಾನೆ ಬಂದಿರು ಮೇಡ್ಲು ಮಲ್ಪುಲೆ ಅಂದೆ ಅವೇ ರೀತಿ ಕುಟ್ಟಿನ ಅಂಕಲ ಮೇಡ್ಲು ಮಲ್ತನ್ ಬೊಕ್ಕೊಂಜಿ ವಿಶೇಷದಾದ ಪಂಡ ಕುಟ್ಟಿನ ಕುಟ್ಟಿಯರು ಎರೆರೆಗ್ ಪೋತುಂಡು ಅಕ್ಲೆ ಪೂರೆರೆಗ್ಲ ಮೇಡ್ಲು ಮಲ್ದನ್ ಐತೊಟ್ಟಿಗೆ ಚಾಂಪಿಯನ್ ಮಲ್ದನ್ ಜೂನಿಯರ್ ಅಂಬೋಡಿ ಮಾರ್ದಕ್ಲೆ ಚಾಂಪಿಯನ್ ಆತಂಡ್ ಸೀನಿಯರ್ ಕರಿಂಜೆಗ್ ಚಾಂಪಿಯನ್ ಆಂಡ್ ನಂದಲಿಕೆ ಚಾಂಪಿಯನ್ ಆಂಡ್ ಕೊಂಡಟುಗಾಂಡ್ ಐದು ಬೊಕ್ಕ ನಮಕ್ ಚಾಂಪಿಯನ್ ಮಲ್ತಂಡ್ ಬತ್ತದ ಕನಪಲ ಇಡ್ ಅಂಚಾರ ಖುಷಿ ಆಂಡ್ ಮಸ್ತ್ ಪೂರೆರ್ನಲ್ಲ ಎಫರ್ಟ್ ಇತ್ತಂಡ್ ಪೂರೆರ್ಲ ಒಂಜಿ ಟೀಮ್ ಒಟ್ಟಿಗೆ ಅದು ಪೂರ ಪ್ರಯತ್ನ ಬತ್ತದ ಒಂಜಿ ದೇರ್ ರೇಟ್ ಒಂಜಿ ನಂಗೆ ಒಂಜಿ ಸರ್ತಿ ಒಂಜಿ ತಿಕ್ಕಂಡ್ ರಿಸಲ್ಟ್ ಬತ್ತಂಡ್. ಸರ್ ಸುರುತ ಒಂಜಿನ ರಡ್ ಮೂಜಿ ಕಂಪ್ಲೇಟ್ ಬತ್ತಿಜಾಂಡ್ ಪಂಡ ನಿಕ್ಲ ಟೀಮೇ ಬತ್ತಿಜಾಂಡ್ ಅಡ್ಡಪಲ ಈ ಸರ್ತಿ ಅಂತ ಇಂದಾಂಡ್ ಅಂಚ ಕನಪಲ ಕಟ್ಟಿಯಾರು ಪಂಡ ಕನಪಲ ದುಂಬೆ ಕಟ್ಟೊಂದಿದ್ದಾರೆ ಚಾಂಪಿಯನ್ ಆಯರು ಓವರಾಲ್ ಅದು ಒಂದು ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಪಂಡ ಎಂಚ ಬಂದು ಇಜ್ಜಿ ಪಂಡ ಅಡ್ಡಪಲೈ ನಮ್ಮ ಸುರೂರ್ ನಿಂಚಿಲ ಅಡ್ಡಪಲೈಡೆ ಎರು ಗಿಡ ಅಂತೀನಿ ಅಡ್ಡಪಲೈಡೆ ಎರು ಗಿಡವನ್ನು ಪುನಃ ನಮ್ಮ ಕನಪಲೈಡ್ ಗಿಡನೇ ಕಾರಣ ನಮ್ಮ ಕುಟ್ಟಿಯರು ತೀರ್ಕೊಂಡವು ಸುರತ್ ಕಾಲದ ಕುಟ್ಟಿಯರು ಅವು ಅಡ್ಡಪಲೈಡ್ ಮೇಡ್ಲು ಮಲ್ತದೈಕ್ ಏಪ ಅಡ್ಡಪಲೈಡ್ ಪಾರ ಕಷ್ಟ ಅಂಡ್ ರಡ್ದಿನ ಮನದಾನಿಗೆ ಪುರ ಅಂತ ಆಪುಜಿ ನಾನಾಗ ನಮನದ ಮಲ್ತಾನ ಅವನೇಕ್ ಕನಪಲ ಇದೀಕ ಅಂದ್ ಕನಪಲ ಸುರು ವಾಮಂಜೂರು ಕಮಲಾಡ್ ದೇನಿ ಈನ ಕೂಟೋಡೆ ವಾಮಂಜೂರ ಕಮಲೋಡ ನಂಗೆ ಮೇಡ್ಲು ಮಲ್ತು ಕೊರಂಡು ಕುಟ್ಟಿಯರು ಅಂಚಾದ ಕನಪಲೈಗೆ ಬತ್ತ ಅವು ಬತ್ತಿ ಬಕ್ಕದಾರ ಅನ್ಬಂಡ ಒಂಜಿ ಜೊತೆ ಕನಪಲ ಗಿಡ ಒಂದು ಅವು ನಮಕ್ ಒಂಜಿ ಕನಪಲ ಎಲ್ಲ ಸೆಟ್ ಆದ್ಕೊಂಡು ಇಜಿನ ದುಂಬ ಅಡ್ಡಪಲ ಏಬಿ ಗಿಡ ಅಂತ ನಮ್ಮ ಐದು ಬೊಕ್ಕ ನಮ್ಮದ ಮಲ್ತ ನಮ್ಮ ಕನಪಲೈಡ್ ಒಂದ್ ಜೊತೆ ಅಡ್ಡಪಲೈಡ್ ಒಂದ್ ಜೊತೆ ಗಿಡ ಸುರು ಮಲ್ತ ಈ ವರ್ಷ ಅಲ್ಲ ನಮ್ಮ ಕಮಲ ಸುರಾವರ ಆನಾಗ ನಮ್ಮ ಕುಟ್ಟಿಯರು ತೀರ್ಕೊಂಡು ಅಂಚಾದ ಸುರುತ್ತಲ ಒಂಜಿ ರಡ್ಡು ಕಮಲ ನಮ್ಮ ಇವರು ಬಿಡ್ತಿಜ ಐದು ಬೊಕ್ಕ ಗಿಡ ನಮ್ಮ ಗಿಡನಾಗ ನಮ್ಮ ಅಡ್ಡಪಲೈಡ್ ನಮ್ಮ ಕಾಟಿಗೆ ಆತ್ ನಮ್ಮ ಊಲ ಇರು ಸೆಟ್ಟ ಐಜಿ ಬೊಕ್ಕ ಅಂಚಿಂತ ಇರುಲ್ಲ ತಿಕ್ಕಿಜಿ ಓಲ ಕಾಟಿಗೆ ಅಪ್ಪನ ಅಂಚಿಂತ ಐ ಬೊಕ್ಕ ಕುಟ್ಟಿನ ಗಿಡನಾಗಲ್ಲ ಕುಟ್ಟಿಲ್ಲ ಐತ ನಮ್ಮ ಚಾಂಪಿಯನ್ ಕುಟ್ಟಿಲ್ಲ ಅಂತ ಸೀನಿಯರ್ ಇರು
ಅಂಚಾದ ಪುನಗ ಐಕ್ಲ ನಾನು ಒಂಚೂರು ಗಡ್ಡಪಲೈ ರಡಾಡ್ ದಿನ ಹಾಪುಂಡತ ಅಂದ್ ಕನಪಲ ಇದೆಯಾ ಕನಪಲ ಎಡ್ಡ ರಿಸಲ್ಟ್ ಕೊಟ್ಟು ಕುಟ್ಟಿಯರು ಅಂಚಾದ ಕನಪಲ ಕಂಟಿನ್ಯೂ ಮಲ್ತೊಂದು ಗಿಡ ಈ ಸಲ. ಸರ್ ಟೀಮದ ಏರು ಬುಡುಪುನ ಅಕ್ಲ ಬಗ್ಗೆ ಬರ ಪಣ್ಪುನಂಡ ಏರು ಬುಡುಪುನ ಅಕ್ಕಲು ನಮ್ಮೇಟ್ ನಕ್ರೆ ಹರೀಶ್ ಅಣ್ಣೆ, ಕಲ್ಲೇರಿ ದಿಲೀಪ್ ಅಣ್ಣೆ, ಪಂಜ ರವಿ ಅಣ್ಣೆ, ಮುತ್ತಪ್ಪಣ್ಣೆ 4 ಜನ ಏರು ಬುಡ್ಪೇರು. ಮೊಕುಲು ಅಂಚನೆ ಮರ ಕಟ್ಟರೆಲ್ಲ ನಮಕ್ ಕರ್ಣನ್ನೆ, ರಾಕೇಶ್ ಬೊಕ್ಕ ನಮ್ಮ ನಿಶಾಂತ್ ಅಂದ್ ಮುಲ್ಕಿದಾರ್ 6 ಒಟ್ಟಿಗೆ ಪೂರಾದ್ ಅಕುಲು ಒಂಜಿ ನಮಗೋಸ್ಕರ ಎಡ್ಡೆ ಟೈಮ್ ಕೊಡ್ತಿರು. ಬೊಕ್ಕ ಅವೇ ರೀತಿ ನಮಕ್ ಕಾಪರೆ ಪತ್ತಾರೆ ಅವಂದು ಆಲಜಿ ನಮ್ಮ ಕನಪಲ ಬಲ್ಲದ ಏರು ಇತ್ತನಲ್ಲ ಅವಳು ಬಲ್ಲದ ಏರು ಆ ಚಾನ್ಸ್ ರೆಡಿ ಅವನ್ ಇತ್ತಿಲಕನೆ ಬರ್ತದೆ ನಮಕ್ ಮರ ಪುರ ಸುಂದುದು ಏರುನು ರೆಡಿ ಮಲ್ತು ಕೊರ್ದು ಪೂರ ಒಂಜಿ ಎಡ್ಡೆ ನೆಟ್ ನಮಕ್ ಒಂಜಿ ಮೇಡ್ಲಾಂಡ್ ಐತ. ಒಟ್ಟಿಗೆ ನಮ್ಮ ಅಲ್ಲಿಪದ ವಿನ್ಸೆಂಟ್ ಪಿಂಟು ಮೇರ್ಲ ಸೊ ಸುರೂತ ಕಮಲೋರ್ದು ಇನಿ ಮುಟ್ಟಲ್ಲ ನಮಕ್ ಈ ಚಾಂಪಿಯನ್ ಅವರ ಮಲ್ಲ ಬ್ಯಾಕ್ ಬೋನು ಆರ್ ಪ್ರತಿ ಒಂಜಿ ಎರುಟುಲ ನಮಕ್ ಒಂಜಿ ಎಡ್ಡೆ ಒಂಜಿ ಎಂಚ ಮಲ್ತಂಡ ಅದ ರಿಸಲ್ಟ್ ಬರ್ಪುನು ಒಂಜಿ ಎಡ್ಡೆ ಒಂಜಿ ನಂಗೆ ಒಂಜಿ ಸಾಧ್ಯತೆ ವಜ ಹೊಂದಿತ್ತೇರ ಅಂಚಾದ್ ನಮಕ್ ಒಂಜಿ ತೊಂದರೆ ಜಡ್ಡೆ ಐತ. ಒಟ್ಟಿಗೆ ನಮ್ಮ ಮೇರೆ ಕಲ್ಲಡ್ಕ ದೇವದಾಸ್ ಏರಂದ್ ಪೂರೆರೆಗ್ಲ ಗೊತ್ತುಂಡು ಕಮಲ ಗುಟ್ಟೋಡು ಬಾರಿ ಸೀನಿಯರ್ ಒಂಜಿ 14-15 ವರ್ಷ 40 ವರ್ಷ ಆಂಡ್ ಕಮಲೋಡಾರೆ ನಮ್ಮೊಟ್ಟಿಗೆ ಸುರು ಏರು ಕಟ್ಟಿನೇರು ನಿಂಚಿ ಇತ್ನೇಟಲ್ಲ ನಮ್ಮೊಟ್ಟಿಗೇನೆ ಉಳ್ಳೇರು 14 ವರ್ಷ ಆಂಡ್ ಒಂಜೇ ಟೀಮ್ ಉಂಡು ನಮ್ಮೊಟ್ಟಿಗೆ ಉಳ್ಳೇರು ಪೂರ ಪ್ರತಿ ಒಂಜೇಕ್ಲ ಮರ ಕಟ್ಟರೆಲ್ಲ ಸೇರ್ವೇರು ಏರು ಕಟ್ಟರೆ ಸೇರ್ವೇರು ಪ್ರತಿ ಒಂಜೇಕ್ಲ ನಮ್ಮೊಟ್ಟಿಗೇನೆ ಅಂಚ ಅರ್ನಲ ಒಂಜಿ ಎಡ್ಡೆ ಒಂಜಿ ಸಪೋರ್ಟ್ ನಂಗೆ ಪೂರ ವಿಷಯ ಇಟ್ಲ. ಈ ಸತಿದ ಮೆಟ್ಲು ಬಾರಿ ಖುಷಿ ಅಣ್ಣ ಮಾತಾಡ ಟೀಮ್ ಒಂಜಿ ಬಾರಿ ಖುಷಿ ಯಾನ್ನೆ ಕಂಬಳ ಬರ್ತದೆ 40 ವರ್ಷ ಆಂಡ್ ಅಂಚ ಪೋಲ ಟೀಮ್ ಏರು ಕಟ್ಟುದಕ್ಕೆ ಅನುಲ್ಲ. ಈ ಸಲದ ಸೀಸನ್ ಬಂದ್ಪುಂಡ ಎಂಕಲೆಗೆ ಕನಪಲದ ಸೀರೀಸ್ ಮಲ್ಬಾರಿ ಮಸ್ತ್ ಟಫ್ ಕಾಂಪಿಟೇಷನ್ ಇತ್ತಂಡಿ. ಲಾಸ್ಟ್ ರೆಡ್ ಕಂಬಳ ಮುಟ್ಟಲ ಪಾಯಿಂಟ್ ಹಿಡಿತ್ತೆ ಎಂಕುಲು ರೆಡ್ ಕಂಬಳ ಎಂಕುಲು ಮೆಡ್ಲ್ ಮಲ್ತದ ಎಂಕಲೆಗೆ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರಿ ಟಪ್ ಕಾನ್ಫಿಡೆಂಟ್ ಆದಿತ್ತೇರಿ. ರೆಡ್ ಕಂಬಳ ಎಂಕುಲು ನಿಶಾನೆ ನೀರು ಪಾಡ್ದು ಮಸ್ತ್ 0 ಪಾಯಿಂಟ್ ಲೀಡ್ ಆದ್ ಇತ್ತೆ ಎಂಕಲೆಗೆ ಸೀರೀಸ್ ಆಂಡ್ ಈ ವರ್ಷ ಮಸ್ತ್ ಖುಷಿ ಆಪುಂಡು. ಟೀಮ್ ಎಫರ್ಟ್ ಮಸ್ತ್ ಇತ್ತುಂಡು ಪ್ರತಿಯೊರಿಲ್ಲ ನಮ್ಮನೆ ಇರು ಬಂದು ಬೆಂದು ಎಡ್ಡ ಮಲ್ದಿನ ಹತ್ರ ಸೀರೀಸ್ ಆತನ್ ಮಸ್ತ್ ಖುಷಿ ಆಪುಂಡು. ಮಸ್ತ್ ಖುಷಿ ಆಂಡ್ ಬೋಳಾರ ಫಸ್ಟ್ ಸ್ಟಾರ್ಟಿಂಗ್ ಹಿಡ್ದು ಎಂಗ್ಲು ಎಣ್ಣದಿತ್ತ ಬೊಕ್ಕ ನಡು ಒಂಚೂರು ಟಫ್ ಆಂಡ್ ಆಂಡಲ ಲಾಸ್ಟ್ ಫೈನಲ್ ಅದು ಎಂಗ್ಲು ಸೀರೀಸ್ ಮಲ್ತ ಮಾತ ಟೀಮ್ ದಕ್ಕಲ ಎಫರ್ಟ್ ಬೊಕ್ಕ ದಣಿನ ಸಹಕಾರ ದಣಿನ ಮಿಗ್ಗೆಲೊಲ್ಲೆ ಶ್ರವಣ್ ಆರ್ನಲ ಸಹಕಾರ ಮಾತ ಟೀಮ್ ದೊಂಜಿ ಸಹಕಾರೋಡು ನಮಕ್ ಸೀರೀಸ್ ಮಲ್ಪೆರ ಆಂಡ್ ಎಡ್ಡೆ ಖುಷಿ ಅಂಡ್ ನಂಗೆ ಜವನೀರ್ ಬಂಡ ಪ್ರತಿ ಸಲ ಏಪಲ್ ಎಪ್ಪೇರು ಅಪ್ಪ ಹೆಂಗೆ ಪೂರ ಇಪ್ಪು ಜವನೀರು ಕಮ್ಮಳಗಂದತ್ತು ಮಾತ ಟೀಮಲ್ಲಿ ಹೆಂಗ್ಳು ಏಪಗಳ ಒಟ್ಟಿಗೆ ಇಪ್ಪುವ ಪಕ್ಕ ಎಂಗ್ಳು ಎರು ಕಟ್ಟಬೇಕು ಸಲ ಎಂಗ್ನೊಟ್ಟಿಗೆ ಬರ್ಪುನು ಎಂಗ್ನೊಟ್ಟಿಗೆ ಹೋಗ್ನು ಪಕ್ಕ ವಾ ಟೀಮ್ದಾಗ ದಣ್ಣ ಹಾಕಿಲ್ಲ ಅಗ್ಳು ಬೇತೆ ಹೋಟೆಲ್ ಬೋದು ಉನಸ್ ಮಲ್ಪೇರಿ ತಿಸಲ ನೆಂಚತ್ತಿ ಎಂಗ್ನೊಟ್ಟಿಗೆ ಉನಸ್ ಮಲ್ಪುನು ಎಂಗ್ಳು ಉನಸ್ ಮಲ್ತ ಮಾತಾಡ ಕೇನ್ ಬೇರು ಉನಸ್ ಮಲ್ಪಲಿ ಬೊಕ್ಕ ಎಂಗ್ಳು ದುಮ್ಮೆಣ್ ಬತ್ತ ಮಾತಾಡ ಒಟ್ಟಿಗೆ ಉನಸ್ ಉಳ್ಳುನು ಎಂಗ್ಳು ಮಾತಾಡಿ ಫೋನ್ ಮತ್ತೆ ಬತ್ತು ಗಮ್ಮತ್ ಜಾಲಿ ಮಲ್ಪುನು ಪಾ ಟೀಮ್ದಾಗ ದನಿ ಇಪ್ಪಂದ ಟೀಮ್ ಅಂಚ ಎಂಗ್ಳ ದನಿ ಮಂಡ ಪರ ಎಂಗ್ಳು ಜಾಲಿ ಗಮ್ಮತ್ ಎಂಗ್ಳ ಕಂಬಳ ಮಗಿಂದತ್ತು ಕಂಬಳ ಇಂಚಾಲ ಎಂಗ್ಳು ಏಪಲ ಕಂಬಳ ಎತ್ತದ ಎಂಗ್ಳು ಗಮ್ಮತ್ ಮಲ್ಪೇರಿ ಬೊಕ್ಕ ಎಂಗ್ಳು ಎರ್ಲು ನಂಚನೆ ಪ್ರತಿ ಒಂಜಿ ಎರ್ಲು ಎಂಗ್ಳು ಕಾತ್ನ ಎರ್ಲು ಪೂರ ಸೀರೀಸ್ ಮಾಲ್ತ ಎಡ್ಡೆ ಪುದಾರ್ ಮಾಲ್ತ ಎಂಗ್ಳು ಮೆಡ್ಲ್ ಮಲ್ಪಂದ ಎರ್ಲು ಓಲ ಬೈಚಿ ಪೂರ ಪ್ರತಿ ಒಂಜಿ ಎರ್ಲ ಎಂಗ್ಳು ಕುಟ್ಟಿರ್ ಬತ್ತನಕ ತೆಲ್ಲರ್ ಮೋಡಿ ಮಲ್ಲ ಮೋಡಿ ಪೈಯೋಟದ ಮೋಡಿ ಕೆಂಪುಗುಡ್ಡೆ ಹಿರಿಬೆಟ್ಟದ ಕಾಟಿ ಪೂರ ಎರ್ಲು ಕಾಲೆ ದೂಜಿ ಬೊಕ್ಕ ಪೂರ ಎರ್ಲು ಎಂಗ್ಳು ಎರ್ಲು ಮೆಡ್ಲ್ ಮಾಲ್ತ ಅಂಚದ ಬಾರಿ ಎಂಗ್ಳು ಖುಷಿ ಎಂಗ್ಳು ಎರ್ಲು ಓಲ ಮೆಡ್ಲ್ ಮಾಲ್ತ ಜಮನಿ ಖುಷಿ ಮಾತಾಡಿ ಎಂಗ್ಳು ಜವನ್ ಎರ್ಲು ಎಂಗ್ಳು ಜಾಲಿ ಎಂಗ್ಳು ಮಾತಾಡ ಏರುತ್ತುಪ್ನಾರ ಅಲ್ಪ ಡೈಲಿ ಒಟ್ಟಿಗೆ ಮಲ್ಲ ನಂಕ್ ಸಪೋರ್ಟ್ ಆದ ಬಂಡ ನಮಕ್ ನಮ್ಮವ್ಲು ಏರು ಸಾಂಕುನ ಹಾಕುಲು ಮೇನ್ ನಮ್ಮ ಇಪ್ಪುಜ ಏರುನು ತೂಪುನು ಪೂರ ಹಾಕುಲು ಆಜಿ ಏರು ಇತ್ತನಲ್ಲ ಆಜಿ ಏರುನೆಲ್ಲ ರೆಡಿ ಆಜಿ ಏರು ಉಂಟು ಒಟ್ಟಿಗೆ ನಮ್ಮ ಆಜಿ ಏರ್ಲುಲ್ಲ ಆ ಆಜಿ ಏರುನೆಲ್ಲ ತೂಪುನು ಪೂರ ನಮ್ಮ ಒಂಜಿ 10 ವರ್ಷ ಕರಿಂಡು ಅಣ್ಣಪ್ಪೇಂದು ಆರು ಬೊಕ್ಕ ಐತೊಟ್ಟಿಗೆ ಮದನ್ ನಮ್ಮ ಜುಡುಗೆ ಮೊಕುಲೆ ಅವ್ರ 2 ಜನ ಉಳ್ಳೇರು ಮೊಕುಲೆ ಏರು ತೂಪುನು ಪತ್ತು ಅಂಚಾದ ಎಂಕಿ ಎರುತ್ತದಲ್ಲ ಒಂಜಿ ಐಟ ವಿಷಯ ಮಂಡ ಬೆಚ್ಚುಪ್ಪು ಎಂಚ ಮೌಡು ಅಂಚ ಪನ್ಲಕ ಸಾಂಕುವೇರು ಅಂಚಾದ ಎರ್ಲುಲ ದೇರ್ರೇಟ್ ಇರುತ್ತ ಮಟ್ಟಡ ಪಾತೆರು ಎಡ್ಡೆ ಮೇಹನತ್ ಬರ್ಪೇರು ಒಂಜಿ ಕಾಂಡೆ 4 ಗಂಟೆ ಲಕ್ಕಂಡ ರಾತ್ರಿ ಒಂಜಿ 10 ಗಂಟೆ ಮುಟ್ಟ ಎರುತ್ತ ಬೇಲೆನೆ ಹಾಪುಂಡು ಅವೇನು ಕಾಂಡೆ ಲಕ್ಕದು ತಿರ್ಗದು ಪತ್ತದ ಕೆಂಚ ಬೋಡು ತಪ್ಪುನ ಪತ್ತುನ ಪೂರ ರೆಡಿ ಮಲ್ತದ ಕಮ್ಲಗಾನಾಗ ಎರು ರೆಡಿ ಇಪ್ಪುಂಡು ನಂಗೆ ನಮ್ಮ ಕಾಲಿ ಕಮ್ಲದಾಣಿ ಪತ್ತು ಮಲ್ತುಂಡಲ್ಲ ಆಕುಲ್ ನಾವು ಇಡೀ ವಾರದ ಆಕುಲು ಐತೆ ಫುಲ್ ನಮ್ಮ ಈ ಕಾತ ಟೈಮ್ ಕೊರ್ಜಿನಲ್ಲ ಆಕುಲ್ ಫುಲ್ ಐಟ ಪಿರವುಡೆ ಇಪ್ಪೇರು ಅಂಚಾದ ಎಡ್ಡೆ ರಿಸಲ್ಟ್ ಬರ್ಪುಂಡು ನೆತ್ತ ಮಲ್
ಅಂಡ್ ಎರ್ಲ ಒಂತೆ ಜೋರ್ ಮಲ್ಪುವ ಅಂಡಲ ಅಕುಲು ಎಡ್ಡೆ ಪ್ರಯತ್ನ ಬರ್ತದೆ ಮೇಯ್ನ್ ಅಕುಲೆ 2 ಜನ ಎಡ್ಡೆ ಭಂಗ ಬತ್ತಿನ ನಂಗೆ ಒಂಜಿ ಎಡ್ಡೆ ರಿಸಲ್ಟ್. ಓಕೆ ಮಸ್ತ್ ಸೊಲ್ಮೇಲು ಬೋಳಾರ ಟೀಮ್ ದಕ್ಲೆಗೆ ಈ ಸರ್ತಿದ ಕನಪಲದ ವಿಭಾಗದ ಚಾಂಪಿಯನ್ಸ್ ಇಂಚನೆ ಮೆಡ್ಲ ಒಂದಿಪ್ಪಡು ಇಂಚನೆ ಚಾಂಪಿಯನ್ಸ್ ಆ ಒಂದಿಪ್ಲೆ ಬರ್ಪಿ ಸರ್ತಿಲ ಶುಭ ಆವಡು. ಥ್ಯಾಂಕ್ ಯು ಸೊ ಮಚ್ ಬಾತಿರ್ನಿಗೆ.